ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್. ಇಂಚೆಲ್ಲರೂ ಮಾತಿಲ್ಲ ಮಸ್ತ್ ದಿನಾಂದು ಲಾಗ್ ಪಾಡಂದೆ. ಸೊ ಒಂಚೂರು ಬ್ಯುಸಿ ಇತ್ತೆ, ಸೊ ಅಂಚ ಪಾಡ್ರೆ ಆಯ್ಜಿ ಇಂದೆಂಕ್ಲೆ ಎಲ್ಲಿಯ ಗಾರ್ಡನ್ ನಿಕ್ಲಿಗೆ ತೋಷ್ಪಾಗ ಅನ್ನಾಡು. ಸೊ ಅದಕ್ಕೋಸ್ಕರ ವೀಡಿಯೋ ಮಂತ್ ಪಾಡೊಂದಿಲ್ಲ. ನೀತ ಲಾಗ್ ನವರಾತ್ರಿ ಸ್ಪೆಷಲ್ ಫುಲ್ ಲಾಸ್ಟ್ ಮುಟ್ಟ ತೂಲೆ. ಸೊ ಲಾಸ್ಟ್ ಟೈಮ್ ನಿಕ್ಲಿಗೆ ಇಂಕ್ ವೀಡಿಯೋ ಜಾಸ್ತಿ ತೋಷ್ಪಾರ ಆಜಿ ಮಾರ್ಕೆಟ್ದ ಮುಲ್ಪ ಕೈತಲ್ಲ ಲೋಕಲ್ ಮಾರ್ಕೆಟ್ದ. ಅದಕ್ಕೋಸ್ಕರ ಒಂಚೂರು ಜಾಸ್ತಿ ವೀಡಿಯೋ ತಿಕ್ಕನೆಂಕ್ ಅವೇನು ಪಾಡೊಂದುಲ್ಲ. ನೀರುಳ್ಳಿ ಮಾತ ದೆತ್ತೊಂಡಿರ್ತೇನೆ ಎಂಕ್ ಆನಿಯನ್ ಟೊಮ್ಯಾಟೊ ಮಾತ ದೆತ್ತೊಂಡಿರ್ತೇನೆ. ಸೊ ಅದಕ್ಕೋಸ್ಕರ ಇಡೆ ಬತ್ತೆ ಒಂಜಿಲ್ಲಿಯ ಬಾಲ್ದಿಲ ಬೋಡಿತ್ತೇನೆ. ಸೊ ಅದಕ್ಕೋಸ್ಕರ ಹಿರೇನೊಟ್ಟಿಗೆ ಭತ್ತದ ಮುಲ್ಪ ದೆತ್ತೊಂದುಲ್ಲ. ಓಯ್ ça là c'est trouvé où sucre ಮಾರ್ಕೆಟ್ ಹೋದಿತ್ತ ಫುಲ್ ಬರ್ಸ ಫೋನ್ ಇಪ್ಪರ್ ಫುಲ್ ಬರ್ಸ ಮೂಲ. ಫೈನಲಿ ಇಲ್ಲಿ ಬತ್ತಂಡು ರೀಚಾಯ ಇಲ್ಲ ರೀಚಾಯ ನಮ್ಮ ಸೆಬೋ ಆಲ್ರೆಡಿ ಈವ್ನಿಂಗ್ 6:30 ಅವನ್ ಬರ್ತನು. ಸಾರಿ 6:30 ಅವನ್ ಬರ್ತನು ಅಂತ ಪೋಂದುಲ್ಲೆ. ನಾನು ನಾಗರಾಜನ ಫ್ರೆಂಡ್ ಎಲ್ಲ ಕೊಡೊಂದುಲ್ಲೇರು ಅಲ್ಪರ್ದಕ್ಕೆ ಇಂಕ್ಲು ಒಟ್ಟಿಗೆ ಬಿಡದ್ದು ಫ್ರೆಂಡ್ಸ್ ಒಟ್ಟಿಗೆ ಒಟ್ಟಿಗೆ ಬರ್ಪ. ನಾಗರಾಜ್ ಬಾಲೆಲ್ಲ ತೊಂದು ಇಲ್ಲ ಪೋಪೇರು ಬೊಕ್ಕಾಕ್ಲು ಒಟ್ಟಿಗೆ ಬರ್ತಾರೆ ಬೇತೇನೆ. ಫುಲ್ ಮೋಡ ಬಾಡ್ತಾನೆ ಒಂಥರ ಕತ್ತಲ ಆತನ ಇಡೀ ಮಸ್ತ್ ಕತ್ತಲುಂಡು. ರಾತ್ರಿಯಲ್ಲೇನೆ ಬರ್ಸ ಬರ್ಕೊಂಡು ಬಂದು ಆಪುಂಡು. Anand Lokwani.
आरती थाली डेकोरेशन का फोर्थ प्राइज लविशा कोच। लविशा वाधवानी, कहाँ है आप? प्लीज स्टेज पे अरे दो से कुछ नहीं है ना, दूसरे सामने ज्यादा है, वो दूसरे दो को लेके चल जाएंगे साथ में। हाँ, उसको एक गिफ्ट मिलेगा। काफी लोगों को घर जाना लेट हो गए, छोटे बच्चे हैं, तो एटलीस्ट प्राइज डिस्ट्रीब्यूट हो जाए, तंबोला हो जाए, उसके बाद रात हमारी है, 2 बजे तक खेलो, 3 बजे तक खेलो, तो प्लीज सब मोबाइल छोड़ के आया उधर। सो गन्वीर गोब्बोंदुल्ले मुल्प कोडेंक अल्प एन्मन पर आयजि वीडियो बन्नगने लेट नैट आदित्तनु 1:30 आदित्तनु चेप्पनाग 2 o'clock आदित्तनु सो अयिकोस्कर इन्नी एंड मंतोंदुल्ला ई वीडियोनु एरिग माते इनिते वीडियो इष्ट अंड प्लीज लाइक प्लीज शेर प्लीज कमेंट प्लीज सब्सक्राइब प्लीज अंटिल देन टेक केयर बाय बाय थैंक यू सो मच।